ಜೈ ತುಳುನಾಡು. ಎಂಗಲ ಇಡೀ ಒಟ್ಟಾರದ ಇಡೀ ಯೂಟ್ಯೂಬ್ ಪಾರ್ದು ಇಡೀ ನಮ್ಮ ಒಟ್ಟಾರನ ಉಂಡು ಜನಗಳಿಗೆ ತೋಜದ ಬರ್ನಂತರ ರಿತೇಶ್ ರಿತೇಶ್ ವೇದಿಕೆ ಬರಡು. ಇನ್ನಿತ ಈ ಕಾರ್ಯಕ್ರಮ ಬರ್ತದೆ ಪೊರ್ಲು ಮಂತ ಕೊರ್ನಂತಿನ ಅರ್ನ ರಡ್ ಪಾಜರ ಪಂಡ್ರೆ ದಾಲೇಜಿ ಎಗ್ಲ ಊರುಡು ಒಟ್ಟಾರೆ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮನ್ಪುಜೇರ ನೆರೆಕರೆ ಪೂರ ಒಟ್ಟು ಸೇರಿದ ಒಂಜಿ ಆಟಿಡ್ ಒಂಜಿ ಕೂಟ ಮನ್ಪುನ ಒಂಜಿ ಪ್ರೋಗ್ರಾಮ್ ಮಂತದು ನಿಖಿಲೊಂಜಿ ನೆರೆಕರೆಡ್ ಒಂಜಿ ಎಡ್ಡೆಪುಡು ಒಂಜಿ ಪ್ರತಿ ವರ್ಷ ಒಂಜಿ ಪ್ರೋಗ್ರಾಮ್ ಅಂತಂದುಲ್ಲೇರು ಬಾರಿ ಶೋಕ ಆತನು ಅಂಚೆನೆ ಗುರುವಣ್ಣ ಏನಲ್ಲಿ ಎತ್ತದು ಬಲೆ ಕುದಿಸಿ ಒಂಜಿ ವಿಡಿಯೋ ಮಂತದು ಯೂಟ್ಯೂಬ್ ಪಾಡ್ಲೆ ಬಂಡೇರು ಅದೇ ಗುರುವಣ್ಣ ಬಂದ ಲೆತ್ತನ ಪಾತೆರಕ್ಕೆ ಬರ್ತದೆ ಒಂಜಿ ವಿಡಿಯೋ ಮಂತದ ಮಾತೆರ್ಲ ಒಂಜಿ ಫಾಲೋ ಮಂತದು ಸಬ್ಸ್ಕ್ರೈಬ್ ಮಂತದು ತೂಲೆ ಒಂಜಿ ರಡ್ಡು ಮೂಜಿ ದಿನ ವಿಡಿಯೋ ಪಾಡುವೆ ಬಿಕಾಸ್ ಮಸ್ತ್ ಟೈಮ್ ಮಸ್ತ್ ವಿಡಿಯೋಸ್ ಉಂಡು ಆಲ್ರೆಡಿ ಪೋಸ್ಟ್ ಮಂತಿಜಿ ಬಟ್ ಸ್ಟಿಲ್ ಒಂದು ವಿಡಿಯೋ ಒಂದು ಎಡಿಟ್ ಮಂತದ್ದು ಪೋಸ್ಟ್ ಮನ್ಪೆ. ಥ್ಯಾಂಕ್ ಯು ಇಂಚನ್ ನಿಖಿಲ್ನ ಸಪೋರ್ಟ್ ಎಂಗ್ಲ ಗೇಪಲ್ ಇಪ್ಪಾಡು. ಥ್ಯಾಂಕ್ ಯು. ಏನ ಫೇಸ್ ಪುದರ್ ಫ್ಯಾಟ್ ಕ್ಯಾಟ್ ಕುಡ್ಲ ಬಂದು ನಿಖಿಲ್ ಇನ್ಸ್ಟಾಗ್ರಾಮ್ ಇತ್ತು ಇನ್ಸ್ಟಾಗ್ರಾಮ್ಲ ಫಾಲೋ ಮನ್ಪೊಲಿ ಅಂಚನೆ ಯೂಟ್ಯೂಬ್ಲ ಸೇಮ್ ಫ್ಯಾಟ್ ಕ್ಯಾಟ್ ಕುಡ್ಲ ಬಂದೇ ಉಂಡು ಫಾಲೋ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ. ಜೈ ತುಳುನಾಡು.